ಬತ್ತಿನಂಚಿತ್ನ ಮಾತೆ ಬಿನ್ನೇರೆಲ್ಲ ಮೋಕೇಳಿ ಎತ್ಕೊಂಡು ಇನಿ ಎನ್ನ ಅಮ್ಮೇರ ಮಲ್ದಿನಂಚಿತ್ನ ಪರಿಮಳ ಕ್ಯಾಟ್ರಸ್ ಕಮ್ಮೆನ ಕ್ಯಾಟ್ರಸ್ ನೆತ್ತ 25ನೇ ವರ್ಷದ ವಾರ್ಷಿಕೋತ್ಸವದ ಶುಭ ಸಂದರ್ಭದಲ್ಲೇ ಸರಿ ಸುಮಾರು 25 ವರ್ಷ ತುಂಬ ಖಾಲಿ ಒಂಜಿ ಕರ ಬಿಸಲೆಡ್ ಶುರುವಾತಿನಂಚಿತ್ನ ಈ ಕ್ಯಾಟ್ರಿಂಗ್ ಇನಿ 25ನೇ ವರ್ಷದ ಸಂಭ್ರಮ ಉಂಡು. ಅಂಚಾದಿಪ್ಪನಾಗ ಈ 25ನೇ ವರ್ಷದ ಸಂಭ್ರಮದ ನೆನಪುಗಾದ ಮಧ್ಯಾಹ್ನದ ಹೊರತು ನಮ್ಮ ಊರ್ದ ಒಂಜಿ ಮೂಜಿ ಜನ ಬಿನ್ನೇರಲ್ಲಿ ಎತ್ತದ ಸಭಾ ಕಾರ್ಯಕ್ರಮ ಹೊಂದಿತ್ತೆ. ಅಂಚೆನೆ ಮಯ್ಯದ ಹೊರತು ಊರ್ದಾಗಲೇ ಖುಷಿ ಆಡುವ ಉದ್ದೇಶದ ಇದೆ ನಾಟಕಲ ಆಯೋಜನೆ ಮಲ್ದೆ. ನಾಟಕದ ಪುದರ್ ನಾಲೈ ಮಗುರುಜಿ. ನಾಟಕದ ಕಲಾವಿದರು ಗ್ರೀನ್ ರೂಮ್ ಉಳ್ಳೇರು ಯಾನ್ ಪೋದ್ ಪಾತೇರ್ ಬತ್ತೆ ಒರಿಯಾಗಲ ನಾಲೈ ಮಗುರುಜಿ. ಇತ್ತ ಮಧ್ಯಾಹ್ನದ ಕಾರ್ಯಕ್ರಮಕ್ಕೂ ಮೂಜಿ ಜನ ಗಣ್ಯ ವ್ಯಕ್ತಿನೆಲ್ಲ ಇದೆ. ಸುರುಕಾದ ನಮ್ಮ ಊರ್ದ ನಮ್ಮ ಮೋಕೆದ ಸಮಾಜ ಸುಧಾಕರೇ ಸುಧಾಕರೇ ಏರಿಯಾ ಸುಧಾರಕ್ಕೆ ಸಾರಿ ಸರ್ ಬರೇದ್ ನಮ್ಮ ಮಿಸ್ಟೇಕ್ ಆಗ್ತದೆ. ಸಮಾಜ ಸುಧಾರಕ್ಕೆ ನಮ್ಮ ನೆಚ್ಚಿನ ನಾಯಕಿ ಕೊಡುಗೈ ದಾನಿ ಸರ್ ಒಂದು ಪುದಾರ್ಥದೆ ಸರ್ ರಾಮ ಧೂಮ ತೋಮ ಅವನು ಏರು ನಿನ್ನ ಅಮ್ಮೆಲ್ಲಿ ಅದೇ ಸರ್ ಪುದಾರಿಯವು ಆ ಪುದಾರ ಯಾನ್ ಪದ್ಯ ಅಂತ ಕಂಟಿನ್ಯೂ ಮಾಡ್ತೀನಿ ಸರ್. ರಾಮಣ್ಣೆ ವೇದಿಕೆ ಪಾಡ್ ಬಂದೆ ಅಕ್ಕೇನೊಂದಿಲ್ಲ. ಅಮ್ಮಡ ದಿನ ಆಯ್ತಾ ಅಂಚತ್ತವು ಅವು ಸಿಂಬಲ್ ಅಂದ ಒಂದು ಗರ್ನಾಲ್ ಬುಡ ಪೂಜಾರ ಗರ್ನಾಲ್ ಎಲ್ಲ ಬೆಡಿ ಬುಡಪಾರೆ ಕುಲ್ಲೇ ಅಂಜನೆ ಎಂಗಲ ರಡ್ನೆ ಬಿನ್ನೆ ಎಂಗಲ ಮೋಕೆದ ಫೋರ್ಬುಲು ಡಾಕ್ಟ್ರು ಅವೇತ ಫಾರ್ಮದಾಗಲಿಗೆ ಧರ್ಮಾರ್ಥ ಮಾಡ್ತು ಕೊಡ್ತಾನೆ ಅಂಚಿದ್ದಾರೆ. ಎಂಗಲ ಮೋಕೆದ ಡಾಕ್ಟರ್ ಜಾನ್ ಡಿಸೇರ್ ಜಾನ್ ಡಿಸೇರಿಗಿಯಾ ಜಾನ್ is Nick ಮಾರಿ ಡಾಕ್ಟರ್ ಜಾನ್ ಡಿಸಿಲ್ವಾ ಬುಡ್ಪಾತ್ ಬನಿಯಾ. Sorry sir sorry doctor John ಡಿಸಿಲ್ವೇರ್ ವೇದಿಕೆ ಬೇಡ ಬಂದೆ ಅಂಕೇನೊಂದಿಲ್ಲ. ಹೆಂಗ ಬಾರಿ ಖುಷಿ ಮನ್ನಾಗ ಪ್ರತಿ ಫಂಕ್ಷನ್ ಡಾಕ್ಟರ್ ಎಲ್ಲ ಪುಂದೆ ಬಂದಾಗ ಡಾಕ್ಟರ್ ಕೊಂಚ ಟೈಮ್ ಸೆನ್ಸ್ ಉಂಟು. ಕಾರ್ಯಕ್ರಮ ಡಾಕ್ಟರ್ ರಪ್ಪ ಬರ್ತೀನಿ ಆ ಪೊರ್ತು ಬರ್ಬೇಕು ದಯ ಬಂದಾಗ ಖುಷಿತ ವಿಚಾರದ ಬಂದಾಗ ಒಂಜಿ ಆಪರೇಷನ್ ಥಿಯೇಟರ್ ಸೀದಾ ಇಡಕ್ಕೆ ಬೈದಾರ ಬಂದಾಗ ಗ್ರೇಟ್. ಯಾನು operation theatre diet ಇದೆ ಬತ್ತನತ್ತೆ ಬಕ್ಕ ಯಾನು ಇಲ್ಲಾಡು ಬುಡದಿಗೆ ಪಂಜಿನ ಮಾಸ ಕೊಚ್ಚಿ ಗೊತ್ತು ಬರ್ತೇನೆ ಸಾವು ಡಾಕ್ಟರ್ ಅಲ್ಲಿಗೆ ಪಂಜಿನ ಮಾಸ ಮಂಡ ಬಾರಿ ಇಜ್ರಿ ಏನೋ ಕೊಚ್ಚಿ ಹೋಲ ಐಕ್ ಪೂರ ಗ್ಲೌಸ್ ಬೋಡ ಪಂಡ ಕೈ ತುಂಬ ಪೂಜಾ ಟೈಮ್ ಇದೆ ಬರೋಡ್ಚಾ ಐಕ್ ಸೈಡ್ ಒಂದೆಂಜಿನ ಅಂಗಿ ಪೂರ ರಟ್ಟು ಜಯ ಎಂಚಿನ ಟೈಮ್ ಇದೆ ಎತ್ತೋಡೆಂಗ್ ಟೈಮ್ ಆಳಾರ ಬಲ್ಲಿ ಅಂಜನೆ ಎಂಗಲ್ಲ ಮೂಜಿನೆ ಬಿನ್ನೆ ಸಮಾಜ ಸೇವೆನೆ ಜೀವ ಬಂದು ಊರಿಡಿ ತಿರ್ಕುನಾರು ಹೆಂಗೆ ಮರಲೇನಾ ಮರಲತ್ತಿ ಊರಿಡಿ ಸಮಾಜ ಸೇವೆ ತಿರ್ಕುನ್ ಮಾರ ಸಮಾಜ ಸೇವೆ ಸಮಾಜ ಸೇವೆ ತಿರ್ಕುನ್ ಅಂಚಿತ್ನ ಎಂಗಲ್ಲ ಮೋಕೆದ ನೋವಿನೆಣ್ಣೆ ನೋವಿನೆಣ್ಣೆ ರತ್ಯಾಂ ಬಣ್ಣ ಅವ್ ನವೀನಣ್ಣೆ ಮಾರೆ ನವೀನಣ್ಣೆ ಸಾವು ಬರದೆ ಆ ನವೀನಣ್ಣೆ ವೇದಿಕೆ ಮಾಡಿ ಬಂದೆ ಅಂಕೇನೊಂದಿಲ್ಲ. ನವೀನಣ್ಣ ಏನ ಪುರಿಗಜ್ಜಿ ಆತನ ಮಂಜುಲ್ ಸಾಗಾದಾರ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಅದು ಅವಳು ಬೊಲ್ಲ ಬರ್ಸಾತನ ಬೊಲ್ಲ ಬರ್ಸಾತ್ ಕಂಡ ತಾರುಣ್ ಮಾರೆ ಅವನು ತೊಟ್ಟಿಲ್ದಾಗ ಓಟ ನೀರು ಮೈತಿತ್ತಿ ಕುಲ್ಲೆ ಕುಲ್ಲೆ ನಿಗುಲ್ ಬೇಗ ಬೈದಾರ ಬೇಗ ಬೈದಾರ ಬೇಗ ಒಟ್ಟಿಗೆ ಬತ್ತಿನತಿ ಸುರಕಾದ ಬತ್ತಿನಂಚಿತ್ತ ಪೂಜಿ ಬಿನ್ನೇರೆಲ್ಲ ತೋಲೆ ಇತ್ತದ ಸೊಲ್ಮೆ ಸಂದಾದ ಇನಿತ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆಡೊಂದಂಡ ದೀಪ ಬೆಳಗಾವನಂಚಿತ್ತ ಪೊರ್ತು ಸುರಕಾದ ಮೂಜಿ ಜನ ಬಿನ್ನೇರ್ಲ ದೀಪ ಬೆಳಗಾದ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪಡು ಬಂದೆ ಹಾಗೆ ದೀಪ ಒತ್ತಾರ ಬನ್ನಿ ದೊಂದಿ ಹತ್ತು ಮಾರಿ ಏನು ದೊಂದಿ ಲೈಕ್ ಮಾತ್ರ ಓಂಡು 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 ಅವ್ ಗಾಡಿ ನೋಡು ಫೋನ್ ಆಗತ್ತ ಜ್ಯೋತಿ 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 ಮಾಡಿ ಪತ್ತೇನೆ ಕಾಯಿನತಿ ದೀಪ ದೀಪ ಆ ದೀಪ ಅಲ್ಲಿ ಬರ್ಬೆ ಅಂತ ಅಲ್ವೇ ಇಜ್ಜ ಅವತ್ತು ಮಾರೆ ಕಾಲ್ ದೀಪ ಸಾಣದಿಗೆ ಆನ್ ಆಜಂಟ ಸುದ್ದಿಡ ಬಂತೀನಿ ಮಾರೆ ಸಾಣದಿಗೆ ಕನಲ್ಲ ಆ ಜನ ಸಾಣದಿಗೆ ಕನದಿಜಿ ಮಾರೆ ಇಂಚಿನ ಮನ್ ಬಂದ ಐಕ್ ಟೆನ್ಷನ್ ಮಲ್ ಬರಿಜ್ಜಿ ಚಲಿಕ್ಲಾಗ ಟೆನ್ಷನ್ ಬರ ಜಾಗ ಸುಧಾರ್ಪೆ ಅವೇಂಜಿನ ಅವ್ ಟೆಸ್ಟ್ ಮಾಡ್ಬೇಕು ಸರಿ ಉಂಡಾಯ್ತು ತೂ I tension ಲೇನೆ ಕನೈ ಟೆನ್ಷನ್ ದೇನೆ ಕ ಎಂಜಾವ್ 5 ಮಿನಿಟ್ ಐಕ್ ಪರಿಹಾರ ಏನಡುಂಡು ಐಕ್ ಮಂಡೆ ಚಾಲ್ ಪರಜಿ ಮಂಡೆ ಬೋಡು ಆ ಮಂಡೆ ಬೆಂಕಿ ಬೆಟ್ಟಿಗೆ ತೂಕೊರು ಎಂಚಿನೆ ಅವತ್ತು cigar light ready 1 2 3 cigar light ಒಳ್ಳೆ ಕತ್ತಲೆ ಹಿಡ್ಕೊಂಡೆ ಮಾರಿ ಒಳ್ಳೆ ಮಾರಿ ಬರ್ತಡೆ ಒಂಜಿ ಲಿಫ್ಟ್ ಇಡ್ ಪೋಯ್ಲಕ ಮ್ಯೂಸಿಕ್ ಆನ ಸೈತು ಹೋದ್ನೆ ಅವು ಮ್ಯೂಸಿಕ್ ಅವು ಅವತ್ತಿ ಎಂಗ್ಲ ಬಂದ ನಮನೆ ಕೊರ್ಕ ಟೇ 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 ರೇ ಟೇ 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 ರೇ ಟೇ ಟೇ ರೇ ಟೇ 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 ರೇ ಟೇ ಟೇ ರೇ ಟೇ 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 ರೇ ಟೇ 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 ಏ ಓ ಎನ್ನ ಆ ಫಂಕ್ಷನ್ ಏನ್ ಗೆಸ್ಟ್ ಇಲ್ಲ ಇದೀನಿ ಇಟಿರಿ ಬಾಕಿಲ್ಲ ಏನ ಅದ ಮ್ಯೂಸಿಕ್ ಆಗಿರುತ್ತೆ ಕರ್ಮ ಅವತ್ತಿ ರೆಡಿ 1 2 ಬಾಡರಿಯಾ 3 ಪಂಡತೆ ಅವಳು ಐಕ್ ಪೂರ ಟೆನ್ಷನ್ ದೆ ತೊಂದ್ರೆ ಅದ ದಾದಾಳ ಮಲ್ಬೋಡ ಫಂಕ್ಷನ್ ಬಿಟ್ಟು ಅವಳು ಸಿಗರ್ ಲೈಟ್ ಇದೆ ಜ್ಯೋತಿ ಬೆಳಗಾದ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮೇಲೆ ಚಿತ್ತ ಮೂಜಿದನ ಬಿನ್ನೇರಿಲ್ಲ ಸೋಲೆ ಸೊಲ್ಮೆ ಸಂದಾದ ಇತ್ತ ಬತ್ತಿನ ಚಿತ್ತ ಬಿನ್ನೇರೇನ ಗುಲಾಬಿ ಹೂ ಕೊಡ್ತು ಎತ್ಕೊಂಡ ಚಿತ್ತ ಹೊರ್ತು ಸುರುಕಾದ ಎಂಗಲ ಮೋಕೆದ ಡಾಕ್ಟರ್ ಫೊರ್ಬುಲೋ ಜಾನ್ ಡಿ ಸಿಲ್ವೇರ್ ಮೇರೆಗೆ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದೇನೆ ಯಾನೆ ಗುಲಾಬಿ ಹೂ ಕೊಡ್ತು ಈ ಕಾರ್ಯಕ್ರಮ ಎತ್ಕೊಂಡು ಬಾರಿ ಖರ್ಚು ಮಲ್ದಿ ಅಂಜನೆ ಅರೇಂಜ್ಮೆಂಟ್ ಲಾಯಕ್ ಎಂಗಲ ರಡ್ನೆ ಬಿನ್ನೆ ರಾಮಣ್ಣೆ ಮೇರೆಗೆ ಡಾಕ್ಟರ್ ಗುಲಾಬಿ ಹೂ ಕೊಡ್ತು ಎತ್ಕೊಂಡು ಬಂದೆ ಹಂಗೆ ಗುಲಾಬಿ ಬಾರಡ್ ಅಬ್ಬಿ ಅಬ್ಬಿ ಓ ಬರಡು ಬರಡು ಅಬ್ಬಿ ಅಬ್ಬಿ ಬಾರಿ ಖರ್ಚು ಮಲ್ದಿ ಖರ್ಚು ಮಲ್ದಿ ಹೆಂಗ್ ಗೊತ್ತಾ ಅಂಜನೆ ಎಂಗಲ ಮೂಜನೆ ಬಿನ್ನೆ ನವೀನಣ್ಣಗ ರಾಮಣ್ಣೆ ಗುಲಾಬಿ ಹೂ ಕೊಡ್ತು ಎತ್ಕೊಂಡು ಬಂದೆ ಹಂಗೆ ಜೋಕುಲ್ ಬತಾರ ಪೇರ ಅಬ್ಬೆ ಮಾರ್ರೆ ಬರಡು ಬರಡು ಬರ್ಪ ಪತ್ತಿನ ಚಿತ್ತ ಮೂಜಿ ಬಿನ್ನೇರೆಗ್ಲ ಪೂ ಕೊಡ್ದು ಎತ್ಕೊಂಡಾಂಡ ಗುಲಾಬಿಗೆ ಗಂಡ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡಿದಿನ ಎಂಕ್ ನವೀನಣ್ಣೆ ಗುಲಾಬಿ ಹೂ ಕೊಡ್ದು ಎತ್ಕೊಂಡು ಬಂದೆ ಹಾಕ್ಯಾನ ಗುಲಾಬಿ ಸತ್ತು ಮಲ್ದಾನ ಅವೇ ಇದೆ ಬರಡು ಒಲ್ತು ಪೈದಾನ ಅಡೇಗೆ ಫೋಡು ಎಂಜಿನ ಎಡ್ಡೆಯನ್ನು ಉಚ್ಚು ಬೈದಿನಿ ಒಂಜಿ ಗುಲಾಬಿ ನಾಡ ಮತ್ತೆ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಮಾಡುಂದಂಡ ಸುರಕಾದ ಪ್ರಾರ್ಥನಾ ಅಗತ್ಯ ಆ ಪ್ರಾರ್ಥನೆ ಬಂದ್ರೆ ಅಲ್ಲಿ ಚುಕ್ಕಿ ಇಟ್ಲಲ್ಲ ಇದೀನಿ ಮಾರೆ ಚುಕ್ಕಿ ಇಟ್ಲ ಬೈಜಲ ಬೈದಿಜಲ ಅಲೆ ಗೊಲ್ಲ ಬೇತ ಕಾರ್ಯಕ್ರಮ ಇಪ್ಪೋಡು ಪ್ರಾರ್ಥನೆ ಬೋಡಿ ಮನ್ಪೆ ಪ್ರಾರ್ಥನೆ ಬೋಡಿ ಮನ್ಪೆ ಏರ್ ಪರ್ಬುಲು ಪ್ರಾರ್ಥನೆ ತಾ ಎಂಕ್ಲೆ ಉಂದು ಬೋಡು ಸರ್ವಧರ್ಮ ಸಮ್ಮೇಳನ ಎಂಕ್ಲು ಪರ್ಬುಲ ಇರ್ ಹನ್ ಪರ್ವನ ಪ್ರಾರ್ಥನೆ ಮನ್ಪೆ ಬಾರಿ ಖುಷಿ ಅಪ್ಪ ಏರಣ್ಣ ದಾನೆ ಪ್ರಾರ್ಥನೆ ಪರ್ಬುಲ ಶೂದೆ ಪೋಡು ಶೂದೆ ಪೋಡು ಬೋಡು ಮಲ್ಲೆ ಶೂದೆ ಪೋಡು ಶೂದೆ ಚಪ್ಪಲ್ ದೆಪ್ಪುಲೆ ನಿಗಲ ಕ್ರಮ ಉಂಟದ ಏರಣ್ಣ ದಾನೆ ಪನ್ನಣ್ಣ ವಾಯ್ಸ್ ಆತೆ ಜಜಸ್ ಮಲ್ತ ನೋಡು ಮಲ್ಲೆಜ್ ಮಲ್ಲೆಜ್ ಪರ್ಬುಲ ಮಲ್ಲೆಜ್ ಪ್ರಾರ್ಥನೆ ಎಂಜಾಂಡು ಪ್ರಾರ್ಥನೆ ಪನ್ಯ ಅವೇನ್ ಪಂಡ್ರೆ ಅಡೆ ಮುಟ್ಟ ಚೂದೆ ಪೋಡ ಭಯದ ಅಂತಿಲ್ಲ ಪ್ರಾರ್ಥನೆ ಪ್ರಾರ್ಥನೆ ಮನ್ಪೆ ಪನ್ಯ ಹೆಚ್ಚಿನ ಅಂಚತ್ತ ಹುಲ್ಲು ಬರೋಡು ಪ್ರಾರ್ಥನೆ ಜನ ತಿನ್ ಮಂಡೆ ಚಾಲ್ ಪೋಡು ಯಾನ್ ಪನ್ಪೆ ಎಂಕ್ ಗೊತ್ತಿತ್ತು ನಾ ತ್ಯಾ ಮನ್ಪೆ ಮುನಿಸುತ್ತರವೇ ಭಾವಗೀತೆ ಭಾವಗೀತೆ ಮುಗುಡೆ ಮುಗುಡತ್ತಿ ಮಡಂಜಿ ಮಡಂಜಿ ಎತ್ತೆ ಮಡಂಜಿ ಸಾಯದಾಂತಿ ಗೊತ್ತಾಯ್ತು ನಾವು ಮುಗುದೆ ಮುಗುದೆ they ಹಿತವಾಗಿ ನಗಲು ಬಾರದೆ ಎಷ್ಟೊಂದು ಕಾಲದಿಂದ ಹಿಂಬಲಿಸಿದೆ ಅಂಬಲಿಸಿದೆ ಪೊಲೀಸ್ ಅಂಬಲಿಸಿದೆ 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 ಲೇಸಿದೆ ನೀ ನನ್ನ ಸಾರಿಯಿಂದ ಜೀವನದ 200 ಕನಸು ಜೀವನದ 100 ಕನಸು ಜೀವನದ 100 ಕನಸು ಅತ್ತ 100 ಎನ್ನಲೆ ಕೊಡಿ ಎಷ್ಟು ರೆಪ್ಪಾಡು ಬೆಲೆ ಭಾವಗೀತೆ ಬಂದು ಪ್ರಾರ್ಥನೆ ಹೆಂಗ್ ಗೊತ್ತಿತ್ತು ಅದು ಬಂಡೆ ಯಾವ ಹುಡಿ ಗೊತ್ತಿತ್ತಿನ ಆತ ಭಾವಗೀತೆ ಪ್ರಾರ್ಥನೆ ಮಲ್ದಿನ ಚಿತ್ತ ಎಂಕಲ ನಗನಣ್ಣಗ ಸೊಲೆ ಸೊಲ್ಮೆ ಸಂದ ಒಂದು ಇತ್ತ ಎನ್ನ 25 ವರ್ಷದ ಸಾಧನದಾದ ಕ್ಯಾಟ್ರಿಂಗ್ ಆಯ್ತ ಬಗ್ಗೆ ಬತ್ತಿನ 3 ಜನ ಗಣ್ಯರ ಪಾತ್ರರಲ್ಲಿರ ಸುರಕಾದ ಎಂಕಲ ಮೊಕ್ಕೆದ ರಾಮಣ್ಣೆ ಎನ್ನ 25 ವರ್ಷದ ಸಾಧನದಾದ ಅಂದು ಪನ್ ಬೇರೆ ದಯದಿದ್ದು ಕೋಪಾರದ ನೀರು ಬೂದರ್ ಬಂತನತ್ತ ಬಲ್ಲೆ ಅವರ ಮೂರು ಸಾಯಿಪಾರ ಒಂಜಿ ಐಡಿಯಾ ಅಲ್ಪ ಐಡಿಯಾ ಅಲ್ಪ 10 10 20 ತೋಟಕ್ಕೆ ಹೋದನು ಸಂಪತ್ತು ಆದ್ರೆ ಉಂಟು ಆಪತ್ತು ವರ ಮುಗಿಪುಗೆ ಎರಡು ಬತ್ತೇರಿ ಎರಡು ಬತ್ತೇರಿ ನೀರ್ದ ಬಾಟ್ಲಿ ಎರಡು ಬಾತೇರಿ ಅದು ಸಮಾಧಾನ ಉಂಟು ಬರ್ಬೇನ್ ಅತ್ತೆ ಹೋಯ್ ಅದತ್ ಬರ್ಬೇನ್ ಅದತ್ ಬರ್ಬೇನ್ ಸಮಾಧಾನ ಮಲ್ತೇನೆ ಕುಸಾಲ್ ಬಾತೇರಿ ಅತ್ ಏನ್ ಭಾಷಣ ಮಲ್ತು ಬರ್ಬೇನ್ ಕಾವಲ ಗೋಪೆ ನಾರಿ ಭಾಷಣ ಬರ್ಬೇ ಲೇಟ್ ಆಣ ಮಾರೆ ಕಸ್ಟಮರ್ ಕಾತು ಹಾ ಏನ ಪಾಸ್ ಆಣ ದಾಲ ಪಾಸ್ ಆಣ ಓಕೆ ಗಾಡಿಗೆ ಏರಿ ಸಿದ್ದರಾಮಯ್ಯರ ಸಿದ್ದರಾಮಯ್ಯರ ಮಾತೆಲ್ಲ ಇನಿ ಸ್ಟಾರ್ಟ್ ಆಣ ಇನಿ ಮೂಲೆ ಇನಿ ವಿಟ್ಲಾರ್ ಜೊಪ್ಪಾರ ಬರ್ಪುಜಾರ ಹಾಕ್ನೋಟುಗೋ ರೋಲ್ ಪ್ಲೇ ಒಂದು ಮಿನಿಟ್ ಹೌದಾ ಹೌದಾ ಜೋಕ್ಲ ಬಜದೆ ವಾ ಜೋಕ್ಲೇನ ಬಜದೆ ಹೇಗಂತ ಜೋಕ್ಲ ಬಜತ್ ಒಂದು ಎಂಜಿನ ಗೊತ್ತಾಣ ಗೊತ್ತಾಣ ಎಂಜಿನ ಕಡಪ ರಾಜ್ಯದ ಈ ರಾಜ್ಯ ಯುದ್ಧಕ್ಕೆ ಬರ್ಪೆಂದು ಓಲೆ ಕಡಬಿಡ್ತು ಎಂಚಿನ ಆಟ ನಮ್ಮಾರೆ ಎಂಚಿನ ಮಾರ ಆತನೆಲ್ಲ ಮಾತಾಯಿದ್ದೀನಿ ಭಾಷಣ ಯಪ್ಪ ಇನಿ ಪುಲ್ಲೆ ಮುಟಾನ ಅದ ತೆಂಕ್ ಒಂಜಿ ಒಂದೇ ನಿಮಿಷ ಟೈಮ್ ಕೊರ್ಲಿ ಕ್ಯಾಟರಿಂಗ್ the ಬಗ್ಗೆ ಸಾಧಾನೆ ಒಂದು ಮಿನಿಟ್ ಇನಿ ಇನಿ ದುಂಬೋಬುಜಿ ಇನಿ ಮೂಲೆ ಕಮ್ಮೆನ ಕ್ಯಾಟರ್ಸ್ ನೆತ್ತ 25ನೇ ವರ್ಷ ಗೆ ಇನಿ ಮಾರೆ 25 ವರ್ಷನೇ 25ನೇ ವರ್ಷನೇ ಆವಡು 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 ಈ ಸನ್ನಿವೇಶ ತೂನಗ ಎಂಗೊಂದು ನೆನಪ ಒಂದುಂಡು ಬರೀ ಕವಿ ಬಂತೆ who works more he gains more ಅಂಚ ಬಂಡ ಕನ್ನಡಡು ಯಾರು ಹೆಚ್ಚು ದುಡಿತಾನೋ ಅವನು ಹೆಚ್ಚು ಕುಡಿತಾನೆ ಮುಂದೆ ಬಂತನು ಕವಿ ಒಂದು ಶೇಖ್ ಸಾಹೇಬರು ಓ ಶೇಖ್ ಸಾಹೇಬರ್ ಅತ್ತಿ ಶೇಕ್ಸ್ಪಿಯರ್ ಬಂತೀನಿ ಶೇಕ್ಸ್ಪಿಯರ್ ಬಂತೀನಿ ಕವಿ ಎರಡ ಶೇಖ್ ಸಾಹೇಬರೇ ಬಂತೀನಿ ಹೆಚ್ಚು ಕುಡಿತಾನೆ ಯಾರೇ ಬಂದಿಪ್ಪೋರು ಆವಾಡು ಈ ಸನ್ನಿವೇಶ ತುನಗ ಕ್ಯಾಟ್ರಿಂಗ್ ಎಂಕೆ ನಮ್ಮೇರು ನೆನಪ ಒಂದುಂಡು ನಮ್ಮೇರು ಏನನ್ನು ಮಾರಿ ಬಂಗೋಡು ತಾಂಕೇರು ಅರೆ ಪಾಟ್ರೆ ಗುಂಟಿತ್ತು ಜಿ ಆರ್ ತಪ್ಪು ಕಟ್ಟೊಂದು ಪೋಂದಿತ್ತೇರು ಸೊಂಟದ ಸೊಂಟ ತಪ್ಪು ಕಟ್ಟಂಬೋರೆ ಎನ್ನಮ್ಮೇರು ಆದಿಮಾನವೇ ಕೊಡೆ ಕಟ್ಟಿನಿ ಮಂಡೆಡು ಮಂಡೆಡು ತಪ್ಪು ಕಟ್ಟೊಂದು ಪೋಂದು ಮಂಡೆಡು ದಾನಿ ತಪ್ಪು ಕಟ್ಟುಂತ ನಾವು ಇಜದ ತಪ್ಪು ಊರುಜ ಈ ನಡು ದಾಯಕ ಏನಿ ಅಂಚ ಎನ್ನಮ್ಮೇರು ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಲ್ತದೆ 1961 ಜೈಲು ಪೋಯರು ಏಪ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಲ್ತನಾರು 1961 ಬ್ರಿಟಿಷರ ಮುಲ್ತ 1947 ಹೋತಿಜಾರ ಇನ್ನಮ್ಮೇರು ಎರಡು ಉಡ್ಡಿನ ಅಕು 4 ಜನ ಒರಿದಿತ್ತೆ ಅಕಲೊಂಜಿ ಕವರ್ ಇತ್ತು ಅಂಚ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಲ್ತದೆ 6 ವರ್ಷ ಉಬಾರ್ ಜೈಲ್ ಇತ್ತೇನೆ ಉಬಾರ್ ಜೈಲು ತಿಹಾರ್ ಜೈಲು ತಿಹಾರ್ ತಿಹಾರ್ ಜೈಲ್ ತಿಹಾರ್ ಅವು ಜೈಲ್ ಇತ್ತೀರ್ ಐಡ್ ಬಕ್ಕ 2 ವರ್ಷ ಆರು ಮರಕಡ ಜೈಲ್ ಇತ್ತೀರ್ ಬೋಲೋ ಮರಕಡ ಓಲ್ ಮರ ಜೈಲ್ ಮರಕಡ ಪೂನಾ ಪೂನಾ ಮರ ಎರವಡೆ ಪೂನಾ ಎರವಡೆ ಜೈಲ್ ಎರವಡೆ ಜೈಲ್ ಇತ್ತೀರ್ ಐಡ್ ಬಕ್ಕ 2 ವರ್ಷ ಹೈದರಾಬಾದ್ ಜೈಲ್ ಇತ್ತೀರ್ 2 ವರ್ಷ ಬೊಂಬೈ ಜೈಲ್ ಇತ್ತೀರ್ ಕಡೆ ಕೆನ್ನಮ್ಮೇರು ಬಂಡೇರು ಏನನ್ನು ಹಿರಿಯಡ್ಕ ಜೈಲ್ ಮಾಡ್ಲಿ ಹೌದಾನೆ ಅವಾರಿಗೆ ಇಲ್ಲ ಹೋದ್ ಬರ್ರೆ ಮುಟ್ಟಾಪುಣ್ಗೆ ಹಾಸ್ಟೆಲ್ ಮಾಡ್ತೀನಿ ಮಾರಾರೆ ಅಂಚ ಕ್ಯಾಟ್ರಿಂಗ್ ದಾ ಸಾರಿ ಕ್ಯಾಟ್ರಿಂಗ್ ಒಂಜಿ ನಿಮಿಷ ಮುಗಿಪ ಇನಿ ಕಮ್ಮೆನ ಕ್ಯಾಟ್ರರ್ಸ್ ನೆತ್ತ ಪುದರ್ ಇದ ಮುಟ್ಟ ಹಾಳಾತಿಜಿ ಕ್ಯಾಟ್ರಿಂಗ್ the ಪುದರ್ ಇದ ಮುಟ್ಟ ಹಾಳಾತಿಜಿ ಖಾಲಿ ಹಾಳಾತಿನಿ ಉಪ್ಪು ಸಾರು ಕೊದ್ದೆಲ್ ಮಾತ್ರ ಮಗ ನೆಟ್ ಹಾಳಾರೆಂಜನ ಉಪ್ಪಾಡ ಅವ ಪಕ್ಕ ಹಾಳಾಪು ಉಪ್ಪು ಫುಲ್ ಬಾಡುವೇರು ಒಮ್ಮೆ ನುಪ್ಪ ಹಾಳಾಂಡಲ ದಕ್ಕು ಜೇತ ನಾಯಿಗ್ಲ ಬಾಡುಜಿ ಎಂಕ್ ಫೋನ್ ಮಲ್ತು ಮನ್ಪಿ ರಾಮಣ್ಣ ನುಪ್ಪು ಹರಿದನು ಕೊನಪರ ಬೊಕ್ಕ ಏನ್ ಬಡ್ಚು ಅನ್ ಏನಡ ಕೇಂಡಿ ಬೊಕ್ಕ ಒಮ್ಮೆ ನಾಯಿ ಬಾಡು ನಾಯಿಡ್ಲ ಕಡೆ ಒಮ್ಮೆ ಸಾವ್ದ ಕ್ಯಾಟ್ರಿಂಗ್ ಅದಾತ ಈರು ಪೊಲಿಟಿಷಿಯನ್ ಆದಿಪ್ಪು ಸ್ಪೀಚ್ ಒಟ್ರಾಸಿ ಮಾತಾರ ಬಲ್ಲಿ ಈರು ಮನ್ಪಕ್ಕಿಲ್ಲ ಈರು ಹೆಂಗ್ ಕೊಡ್ತೀನಿ ಈ ಮಾತಾರ ಬಲ್ಲಿ ಈರು ಹೆಂಗೆ ಹೆಂಗೆ ಮನೆ ಹೆಂಗಿನಿ ಅತತಿ ಸಾವುಗು ಕ್ಯಾಟ್ರಿಂಗ್ ಮಲ್ಪ ಜನ ಮಲ್ಪೆ ಸಾವುದ ಕ್ಯಾಟ್ರಿಂಗ್ ಯಾನು ರ್ಯಾಶ ಆಯ್ನಿ ಸರ್ ಆವಡು ಅಚ್ಚಗೆ ಮೇನ ಕ್ಯಾಟ್ರಿಂಗ್ ಇನ್ ಏತ್ ವರ್ಷ 25 25 ವರ್ಷ ಅಂಡ್ 50 ಅವಾರ್ಡ್ 100 award 125 award 150 award ಯಾನು ಒರಿವೇನೋ ಕ್ಯಾಟ್ರಿಂಗ್ ಒರಿ ಉಂಡತ ಆವಡು ಈತ ಬಂದು ಒಮ್ಮೆನ ಕ್ಯಾಟ್ರಿಂಗ್ ನನ್ನಾತ್ ಮಿತ್ತು ಬೋರ್ಡ್ ಬಂದು ಎನ್ನ 45 ಸೆಕೆಂಡ್ the ಭಾಷಣನು ಇರೆಗೆ ಉಂತಾವೆ 45 second ಯಾಕೆ ಜಾಸ್ತಿ ಹೋಗ್ತೈತೆ ಎನ್ನ ನಲ್ಲ ಇತ್ತು ಪಾತೆ ರಂಜಿತ ನಮ್ಮ ರಾಮಣ್ಣಗ ಸೋಲೆ ಸೊಲ್ಮೆ ಸಂದ ಒಂದು ಇತ್ತೆ ಏನ ಕ್ಯಾಟ್ರಿಂಗ್ the ಏನ ಸಾಧನದ ಬಗ್ಗೆ ಎಂಗಲ ಮೋಕೆದ ಡಾಕ್ಟರ್ ಪರ್ಬುಲು John D silver ಎರಡು ಪಾತ್ರ ಪಾತ್ರ ಒಂದ್ಗೆ ಏನೊಂದಿಲ್ಲ ಪೇಷಂಟ್ ಕಾತೊಂದು ಒಂಜಿ ಎರಡು ಬ್ಲೆಸ್ಸಿಂಗ್ ಮಲ್ ಎರಡು ಬುಡ್ಲೆ ಎರಡು blessing okay catering the ಒಂಚೂರು ಓಕೆ ಹೈಲೈಟ್ ಮಲ್ ಮೊಗಚನು ಸಕಡಾನ್ ದೇವ್ ಬರೆ करे आज इतला जना बोलाचे मका मस्त खुशी जाला आता रॉबर्ट आणि कत्रीनाच्या कासा झाला सगळा जाऊन वसा वजला रे वेजसा नॉन जर पियांगु वाइन असा दुगरा मास असा आता सगळा जाऊन. Congratulations and celebrations. ಎತ್ತಿ ಮಂಡೆ ಸಮಜ್ಜಿ ಶಾಂತ ಮಾರಿಯ ಫರ್ಪುಲೆ. ಸಾರಿ ಸಾರಿ ಎತ್ತಿನೆ ಬೊಕ್ಕಡಿಜ್ರೆ ಕ್ರಿಸ್ಮಸ್ ನಾನು ನಪಕ ಮೂಡ್ ಚೇಂಜ್ ಆಡ ಸಾರಿ ಬೊಕ್ಕಡಿಜ್ರೆ ಮದತ್ ಪೋಯ ಕೆಂಪು ಬೋರ್ಡ್ ತೋಡೆ ಕಡಂಗ ತಂಚಿ ಪೋಡೆ ಪೇಷಂಟ್ ಪೇಷಂಟ್ ಬನ್ನಿ ರಿಂಗ್ ಟೋನ್ ಡಾಕ್ಟರ್ನ ಕೆಂಪು ಬೋರ್ಡ್ ಪರ್ಪಲ್ ಪಾರ್ಜಿಲ್ಲ ಕೇಂದ್ರ ಬನ್ನಿ ಸಾ. Hello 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 ಪಲ್ಲೆ ಅಮ್ಮ ಯಾರು ಡಾಕ್ಟ್ರೇ? ಹಾ ಪಲ್ಲೆ ಯಾನ್ ಡಾಕ್ಟರ್ ಬರ್ತಾರೆ. ಯಾನ್ ಡಾಕ್ಟ್ರೇ ಯಾನ್ ಕುಶಾಲ್ ಪಾತೇರ್ನು. ಕುಶಾಲ್ ಪಾತೇರ್ ಎಂಗ್ ಟೈಮ್ ಇಜ್ಜ ಮ್ಯಾಮ್ ಪ್ರೋಗ್ರಾಮ್ ಡೋಲೆ ದಿಲಿ ಅಂಚತ್ ಡಾಕ್ಟ್ರೇ ಯಾನ್ ಈರೆ ಪೇಷಂಟ್ ಕುಶಾಲ. ಓ ಕುಶಾಲನ ಮಾರೆ ಇದೆ ನಾನೇ ಮಾರೆ ಅಪ್ರೂಪ ಡಾಕ್ಟ್ರೇ ಈ ಮಾಡಿ ಮಾತ್ರೆ ಕೊಡ್ತಿದ್ದಾರೆ ಡಾಕ್ಟ್ರೇ ಎಡ್ಮ ಮಾತ್ರೆ ಅಂದಾದಾಂಡ್ ಐಡಿನ್ ಕೆಂಪುದ ಸಿಲಿಂಡರ್ ದಲ್ಲಿ ಡಾಕ್ಟ್ರೇ ಮಾತ್ರೆ ಉಂಡತೆ ಅಂದಾಂಡ್ ಮೋಕ್ಸೋಡಿನ್ XXX 420 ಡಾಕ್ಟ್ರೇ ತತ್ ಪಾತೇರಿಯರ ಅಂಚತ್ತ XXX ಮಾತ್ರದ ಬುದರಮ್ಮ ಮಾತ್ರೆ ಡಾಕ್ಟ್ರೇ ಎಂಚದೆತ್ತನು ಡಾಕ್ಟ್ರೇ? ಹಾ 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 ಈತ ಆ ಮಾತ್ರೆ ಎಂಚಗೆ ಕೇನ್ ನಮ್ಮ ಆ ಒಂಜಿ ಮಾತ್ರೆನ 16 ತುಂಡು ಮಾಡ್ತದೆ ಆಜಿ ಪೊರ್ತು ಗೆತ್ತ ನೋಡು ಗೊತ್ತಾದ? ಸರಿ ಸರಿ ಡಾಕ್ಟ್ರೇ ಸರಿ ಅಮ್ಮ. ಒಂದು ಲಾಸ್ಟ್ ಟೈಮ್ ಯಾನು ಇನ್ನಕ್ಕೆ ಟಿಟಿಗೆ ತೊಂಡ ಬಂತೆ ಗೆತ್ತೊಂದನಮ್ಮ ಅಂದು ಡಾಕ್ಟ್ರೇ ಮಗಿದೆ ತೊಂದಿ ಏರೇ ಮಗಿದೆ ತೊಂದಿ ಡಾಕ್ಟ್ರೇ ಮಗಿದಾನೆ ಗೆತ್ತೊಂದು ನಾವು ಆಯ್ ಎಂಕ್ ಡ್ರೈವಿಂಗ್ ಬರ್ಪು ಜೊತೆ ನಿಗಲ್ತ ಓ ಟಿಟಿಗೆ ತೊಂದನು tempo traveller doctor. Tempo traveller ನಿನ್ನ ಪುನಃ ತುಂಬಾರನ ಮಾರ ಇದೆ ಯಾನು ಟಿಟಿ ಇಂಜೆಕ್ಷನ್ ಬಂತನಿಯಾ ಟಿಟಿ ಬಂದ ಟೆಂಪೋ ಟ್ರಾವೆಲರ್ ಬಂದಿದ್ದೆ ತೊಂದಿ ಡಾಕ್ಟ್ರೇ. ಅಪ್ಪೆ ಮಗನ ವಿಷಯ ಆಯ್ಜಮ್ಮ ಆಯ್ತು ಒಲ್ಲೆ ಮಗೆ I TT ಬತ್ತೊಂದು ತಿರುಪತಿ ಪೋತೆ ಡಾಕ್ಟ್ರೇ. ತಿರುಪತಿ ಪೋಯಿನ ಎಡ್ಡಾಂಡ ತಿರುಪತಿ ಪೋಯಿನ ಎಡ್ಡಾಂಡ್ ಪಿರ ಬರ್ನಗ ಮಂಡೆ ಗೀಸಿದೆ ಬರಡವ ಡಾಕ್ಟ್ರೇ ಮೊಕ 150 ರೂಪಾಯಿ ಟಿಟಿಗೆ 15 ಲಕ್ಷ ಖರ್ಚು ಮಾಡಿದೆ ಮಂಡೆ ಗೀಸಿದ ಸೈಪುನೆ ಬ್ಯಾಂಕ್ ತಗೊಂಡು ನಾಡೋ ಬರ್ಪು ಜರಾಯನೆ ಚೆಕ್ ನಿಗಲ್ನ ಬೇರೆ ಆಯ್ಜಿ ಮಾರೇದೆ ನಲ್ಲೆತ್ತು ಬಿಡು ತಾನೆ ಅಪರೂಪ ತಾನೆ ಇಂಚಪ್ಪ. ನಾನು ನೆಕ್ಸ್ಟ್ ಸಂಡೇ ಬರ್ಪೇವೆ ಡಾಕ್ಟ್ರೇ. ಆಮ ನಾವೇ ಕಾಪುನು ದಾನೆ ವೈದ್ಯ ಆಮ ಡಾಕ್ಟ್ರೇ. ಆ ಪನ ಬಾಯ್ ಡಾಕ್ಟ್ರೇ. ಬಾಯ್ ಅಮ್ಮ ಬಾಯ್ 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 ಅಮ್ಮ ಬಾಯ್ ಬಾಯ್. ಓಯ್ ಓ ಡಾಕ್ಟ್ರೇ ಕ್ಯಾಟರಿಂಗ್ the ಪಾತೆ ಯಾನ್ ಓಲುಲ್ಲೆ ನೀರು ಬಾಯ ಮಾಡುಲ್ಲಾರ್. Sorry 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 miss and ಕಮ್ಮೆನ caterers ಆತ ಕಮ್ಮೆನ ಕ್ಯಾಟರರ್ಸ್. 25 ವರ್ಷ ಅಂಡ್ ಬಾರಿ ಖುಷಿ ವಿಷಯ ಅದೇ ಸುರು ಸುರುಕು ಇಮ್ಮನ ಕ್ಯಾಟರಿಂಗ್ ಅಡಿಗೆ ನಾಯಿಲ ತಿನ್ನೋದು ಬೊಕ ಯಾನ್ ತಿಂಡ್ರ ಸುರು ಮಾಲ್ತೆ ಯಾನ್ ತಿಂಡ್ರ ಶುರು ಮಾಡ್ತೀನಿ ಪೆಟ್ಟಿಗೆ ಬೊಕ್ಕ ನಾಯಿಲ ತಿಂಡ್ರ ಶುರು ಮಾಡ್ತೀನಿ ಮಾತೆಲ್ಲ ತಿಂಡ್ರ ಶುರು ಅಂಚೆ 25 ವರ್ಷ ಪೂರೈಸಿ ಬಾರಿ ಖುಷಿತ ವಿಷಯ. ಸುರು ಯಾನಿಕ್ ಕ್ಯಾಟ್ರಿಂಗ್ ಆರ್ಡರ್ ಕೊಂಡು ನಿನ್ನ ಅಜ್ಜಿನ ಬೊಜ್ಜದ ಭಾರಿ ಲೈಕ್ ಮಲ್ದೆ ಅಡಿಗೆ. ಯಾನು ಖುಷಿ ಆದ ಎನ್ನ ಅಮ್ಮೇರ್ ತೀರ್ನ ಬಗ ಅಮ್ಮೇರ್ನ ಬೊಜ್ಜದಲ್ಲಿ ಇಮ್ಮೇಗೆ ಕೊಡ್ತೆ ಭಾರಿ ಶೋಕ್ ಮಲ್ದೆ ಅಡಿಗೆ. ಇತ್ತ ಎನ್ನ ಬೊಜ್ಜೋಕ ಆತೊಂದಿಲ್ಲಿ ಅವು ಒಂಜಿ ಮೇರ್ದ ಆಪು ದೇಗ ಬಂಡ ಎನ್ನಾಡು ತುಂಬೆ ಇಮ್ಮೆ ಮಿತ್ತು ಪೋಪೆ ಪನ್ಪಿನ ಒಂಜಿ ಬ್ಲೆಸ್ಸಿಂಗ್ ಕೊರೊಂದು ಎನ್ನ ಪಾತ್ರ ಮುಗಿತು. ಎಂಜಾನ್ ಬ್ಲೆಸ್ಸಿಂಗ್ ಎಂಜಾನ್ ಬ್ಲೆಸ್ಸಿಂಗ್ ಈ ಅಡ್ವಾನ್ಸ್ ಬೊಜ್ಜ ಲೆತ್ತಿಲ್ಲ ಕಾಯ್ಜಾನ್ ರಡೆ ಆತೆ ರಡೆ ಪಾತ್ರ ಪೊರ್ಲುದ ರಡೆ ಪಾತ್ರ ಬಾರಿ ಶೋಕ ಪೊರ್ಲುದ ರಡೆ ಪಾತ್ರ ಪಾತ್ರ ರಂಜಿತ್ನ ಡಾಕ್ಟರ್ ಜಾನ್ ಡಿ ಸಿಲ್ವರಿಗೆ ಸೋಲೆ ಸೋಲ್ಮೆ ಸಂದ ಒಂದು ಇತ್ತ ಎಂಗಲ ಮೂಜಿನ ವಿನ್ನೆ ನವೀನನ್ನೆ ಈ ರಡೆ ಪಾತ್ರ ಪಾತ್ರ ಬಂದ್ಗೇನ ಒಂದಲ್ಲೇ ಅರ್ನ ಬೋಡ ಎಂಗ ಬೋರ್ಲೇಡ ಬೋರ್ಡ್ ಬೊಕ್ಕ ರಡ್ಡು ಹಿರಿಯರು ರಡ್ಡು ಪಾತ್ರ ಪಾತ್ರ ಕ್ಯಾಟರಿಂಗ್ the ಬಗ್ಗೆ ಪೂಜೆ ಆಲ ಮಲ್ಪ ಹಾ ಹಾ ಪಾತ್ರ ಓ ಶಾ ಆ ಆ ಯಾನ್ ಗಾಡಿ ಅಂಜ ಅಲ್ಪ ತೀದು ಹೋಯ್ದೆ ಐಕ್ ಲಾಕ್ ಮಲ್ತಜಿ ಒಂಜಿ ನಿಮಿಷ ಲಾಕ್ ಮಲ್ಪ ಓ ಗಾಡಿ ಏರ್ನ ಮಲ್ಲಾದಿಗೆ ಫಾರ್ಚುನರ್ 1 2 2 3 ಮಲ್ಲಾದಿಗೆ ಮಲ್ಲಾದಿಗೆ ಮನಿ ಅವು ಲಾಕ್ ದಾಯ ಮಲ್ತೀನಿ ಲಾಕ್ ದಾಯ ಮಲ್ತಂದೆ ಗಾಡಿ ಒಂಜಿ 3 ಲಕ್ಷ ಹಾರ್ಡ್ ಕ್ಯಾಶ್ ಉಂಡು ಮಲ್ಲಾದಿಗೆ ಮುಲ್ ಸಭೆ ತೇರ್ಲ ರಟ್ಟೆ ಎರಡ ಮಲ್ಲಾದಿಗೆ ಅಂಚ ಮಲ್ಲಾದಿಗೆ ರೈಸವನ ಇಪ್ಪಡು ಗುಡಿ ಅಂಚ ಇನಿ ನಮ್ಮ 25ನೇ ವರ್ಷದ ಶತಮಾನೋತ್ಸವ ನಮ್ಮಲ್ಲ 25 ವರ್ಷ ಶತಮಾನೋತ್ಸವ ಇಂಜಾಪುರಿ 25 ವರ್ಷದ ಕರ್ಮನೆ ಶತಮಾನೋತ್ಸವ ಓಕೆನು ಬೊಳ್ಳಿ ಬರ್ಬೋಲ್ ಬೊಳ್ಳಿ ಬರ್ಬೋಲ್ ಇನ್ನು ನಮ್ಮ 25ನೇ ವರ್ಷದ ಬೊಳ್ಳಿ ಪರ್ಪುಲ್ ಡೊಲ್ಲ area purple area Robert purple purple ಸುತ್ತಿದೆ ನಿಮಗೆ Robert purple Robert purple ಓದ್ರಿ ಬೊಳ್ಳಿ ಬರ್ಬ ಬರ್ಬಯ 25ನೇ ವರ್ಷದ ಬೊಳ್ಳಿ ಬರ್ಬ ಒಂದೇ ಮಿನಿಟ್ ಲೇಟ್ ಆಣ ಮಾರೆ ಆ ಬನ್ನಿಯಾ ಏನ ಫಂಕ್ಷನ್ ಉಲ್ಲ ಏನ ಏರಿಯೇ ಅಂದ ಅವಲೆ ಉಂಡ ಕಬಟಡೆ ಉಂಡ ಸರಿ ತೂಲ ಮಾರದೆ ಮೂಜಿಲ ಉಂಡತ್ತ ಹೆಚ್ಚಿನೆ ಆ ಆ ವಾ ವಾ ಎಂಚಿನ ಅವಸ್ಥೆ ಮಾರೆ ಏರಿ ಬಿಡಿದ್ಯಾ ಒಂಜಿ ನಿಮಿಷ ಗಾಡಿ ಕೊಂಚ ಅನ್ಲಾಕ್ ಮಲ್ಪ ಮಲ್ಲ ಸೀತಾ ಅನ್ಲಾಕ್ ದಾನಿ ಕ್ಯಾಶ್ ಇಲ್ಲಡಿತಿದ್ದು ಬೊಕ್ಕ ಮೂಲ ಲಾಕ್ ಗಾಡಿಗೆ ಸಾವ ಮಾರೆ ಅಗತ್ಯ ನೆಜ್ಜಿ ಅಂಜ ಯಾನ್ ಮಸ್ತ್ ಸಂಘ ಸಂಸ್ಥೆಗೆ ಪೋಯೆ ಮಸ್ತ್ ಸಂಘ ಸಂಸ್ಥೆಗೆ ಅನ್ಬೋದು ಸ್ಪೀಚ್ ಮಲ್ದೆ ಆಂಡ ಶಿಸ್ತು ದಾದಾ ಬಂದು ಕಲ್ಪೋಡು ನಾವು ಮೊಗಲ್ಡ ಕಲ್ಪೋಡು ಒಂದು ಈ ಇನ್ವಿಟೇಷನ್ ಇಲ್ಲ ಬತ್ ಕೊರ್ನೆ ಅತ್ತ ಯಾನ ಬಂದಾಗ ಇಲ್ಲ ಬಂದೆ ಹಾ ಯಾನ್ ಎನ್ ಯಾ ಬಂಡೆ ಪೋಡಿದ್ರೆ ಆ ಇಲ್ಲ ಬರ ಜಾನನ ಅತ್ತ ಆ ಇಲ್ಲ ಬತ್ ಕೊರ್ಪೆನೆ ನಾಯಿ ಬರ್ಬೋದು ಬಿ ಅತ್ತ ಯಾ ಬನೋದುಲ್ಲ ನಾಯಿ ಬರ್ಪೆನೆ ಹೆಂಗ ಸಾಯ್ತು ಬೋತ್ನಾಗುಲೆ ನಿಕಲ್ನ ಡೈಲಾಗ್ನ ಪೊರ್ಲುಡು ಪಣದು ಎನ್ನ ಡೈಲಾಗ್ನ ಕಪಾಡ ತೂಪರ ಒಂಜಿ ಸಂಘ ಸಂಸ್ಥೆ ಬಂಡೆ ಎಂಚೊಪ್ಪೋಡು ನಿಕಲ್ಲಕ ನಾಯಿಲ್ಲಕ ಪರಬಲ್ಲ ಆಡ ಬೇಲು ಇಮೆ ಇಮನ ಫಂಕ್ಷನ್ ಬರ್ರ ಬಂಡೆ ಯಾನ್ ಬರ್ಪುಜಿ ಬಂಡೆ ಬೊಕ್ಕಿಮೆ ಚೊರೆ ಮಲ್ತನೆ can ಬತ್ತನ್ ಇಮೆ ಫಂಕ್ಷನ್ ಬರ್ರ ಬಂಡೆ ಬಂಡದು ಯಾನ್ ಕಾಂಡ 3.5 ಗಂಟೆಗೆ ಅನ್ಲಕ್ಕೆ ಸುಬ್ರಹ್ಮಣ್ಯ ಬೋರೆಗ 3.5 ಗಂಟೆಗೆ ಅತ್ತೆ ಬೇಗ ರೆಡಿ ಆಪನೆ 3.5 ಗಂಟೆಗೆ ಲಕಿನ ಯಾನು ಎಂಕ್ ಲಕ್ಕಿ ಪೆಟ್ಟು ಕೊಂಚ ಎನ್ನ ಮಲ್ಲಿಗೆದ ತೋಟದಂಚಿ ಪೋಪುನಂಜಿ ಅಭ್ಯಾಸ ಉಂಟು ವಾಕಿಂಗ್ ಎಡ್ಡವ್ ನನ್ನ ಮಲ್ಲಿಗೆ ತೋಟದಂಚಿ ಪೋಯಿ ಬಂದು ಬಿದಂಡಗೆ ಕೊಂಚ ಬಾಜೆಲ್ ಆಂಡೆ ಬಾಜೆಲ್ ಒಂಜಿ ಚೊಂಬು ಬೆಚ್ಚ ನೀರು ಗಡ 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 ಅಂತ ಪರ್ಯೆ ಎಡ್ಡವ್ ಬೆಚ್ಚ ನೀರು ಹೆಲ್ತ್ ಗೆಡ್ಡೆ ಕಾಣಲಕ್ಕೆ ಬರೋಡ್ ನಮ್ಮ ಬೆಚ್ಚ ನೀರು ಪರ್ಯನೇ ತಟ್ಟು ದಾದಾಂಡೆ ಬೆಚ್ಚ ನೀರ್ದ ಇಫೆಕ್ಟ್ ಹಾಕಣತ ಸೀದಾ ಬಿದಾಡಿಯೇ ಮಲ್ಲಿಗೆ ತೋಟ ಮಲ್ಲಿಗೆ ತೋಟ ಗತ್ತಪ್ಪ ತಂಡಸಗೆ ಕರ್ಮ 3.5 ಗಂಟೆ ತಂಡಸು ಪೋಯ್ನ ಯಾನ್ ಬಿದಾಯ ಬರ್ನಾಕ ಬೊಲ್ಪು 5.5 ಗಂಟೆ ತಂಡಸು ಹೋಯ್ನ ಪಿಕ್ಚರ್ ಟಾಕಿಸು ಹೋಯ್ನ ಎಂಕ್ ತಂಡಸ್ತ ಉಲಾಯ್ ಪೋತು ನೊಂಜಿ ಗೊತ್ತುಂಡು ಮಾರೆ ಕೋಮೋರ್ದು ಕುಲ್ದುನು ಮಾತ್ರ ಅಡೇಗೆ ನಿದ್ರೆ ಮಾರ 5.5 ಗಂಟೆಗೆ ಎನ್ನ ಕೆಮ್ಮೈ ರೆಕಿಲೆತ್ತಿ ಅಪಾಗ ಎಂಕೆಚ್ಚರಿಗೆ ಆಂಡ ಒಂಜಿ ಪಂಡ ನಂಬಾರು ಯಾನ್ ಏತ್ತು ಪೊರ್ತು ತಂಡಸಡು ಕುಲುಂಡಲ ಎಲ್ಲರ ಗಂಟೆ ಬಿದಾಯ ಬರ್ಪೆ ಎಲ್ಲರ ಗಂಟೆಗೆ ಎನ್ನ ಗುರ್ಕಾರ್ದಿ ತಂಡಸು ಬರ್ಪು ಸಿಟಿ ಬಸ್ ಬರ್ಪಿ ನಮ್ಮ ಕ್ಯಾಟರಿಂಗ್ ಬಗ್ಗೆ ಕ್ಯಾಟರಿಂಗ್ the ಪಾತೆ ನಿಕಳ ಮಾತಾಡಲ್ಲ ರಿಕ್ವೆಸ್ಟ್ ಮಲ್ಪನು ಮಾತಾಡಲ್ಲ ಕೈ ಮುಗಿದು ನಟ್ಟೊಂದುಲ್ಲ ನಿಕಲೆಗೆ ಶುದ್ಧ ಸಸ್ಯಾಹಾರಿ ಶುದ್ಧ ಮಾಂಸಾಹಾರಿ non veg veg ಒಣಸು ಬೋಡು ನಂಡ ದಯದಿ ನಿಕಲ್ಡ ಕೈ ಮುಗಿದು ನಟ್ಟುವೆ ನಮ್ಮನೆ ಚವಣೆ ನಿಮಗೆ ಏರ್ಲ ಕೊರೊಡ್ತಿ ವಿಟ್ಲಾಡಿ ಎನ್ನ ಅರ್ವದನ ಶಶಿ ಕ್ಯಾಟರ್ ಅಡ್ಸುಂಡು ಆ ಕೊರ್ಲೆ ಯಾನ್ ಫಂಕ್ಷನ್ ಆಯ್ ಕೂಡ್ಲೆ ವಿಸಿಟಿಂಗ್ ಕಾರ್ಡ್ ಕೊರ್ಪೆನ್ ಅರ್ವದನ ಸೊಲ್ಮೇಲು ಸರ್ವೇ ಜನ ಸುಖಿನೋ ಭವಂತು. ಕ್ಯಾಟ್ರಿಂದ ಬಗ್ಗೆ ರೆಡ್ ಮಾತಿರ ಬಂಡೆ ಸಮಾಧಾನ ಅಣ್ಣ. ಎಂಕಾಜಿಡಿ ನಾ ಅರ್ವದಗಾವ್ ಆಡ್ ಕೊರ್ನೆ ಆಡ್ ಸಂಬಂಧ ಕುಟುಂಬ ಏನ ಕರೆಕ್ ಓ ಕೊಡ್ತು ಪೂಜೆನ ಬನ್ನಿರ್ಲ ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಮತ್ ಕೊಡ್ತೀರ ಕಡೆಕಾದ ಬತ್ತಿನ ಚಿತ್ತ ಮೂಜಿ ಜನ ಬಿನ್ನೆರೆಗ್ಲ ಸೋಲೆ ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಚುಕ್ಕಿ ಹೋಲ್ದಿಯಾ ಚುಕ್ಕಿ ಅಲ್ಲೇ ಮೂಲ್ದಿಯಾ ತೀರ್ತು ಇಲ್ಲ ದಯ ಇಂತಿನ ಮುಗಿದ ಎಂಡು ಎಂಡು ಚುಕ್ಕಿದಿಯಾ ಕಾರ್ಯಕ್ರಮ ಬಾರಿ ಖರ್ಚು ಮಾಡಲ್ಲ ಖರ್ಚಿ ಖರ್ಚಿ ಒಂದು 3 ಲಕ್ಷ ಮುಟ್ಟ ಆತು. ನಾಟಕ ದಾಖಲೆಗೆ 45 ಕೇಂದ್ರ ನಾಟಕ ದಾಖಲೆ 45,000 ಕೇಂದ್ರ ಎಲ್ ಇ ಡಿಗೆ ಪೂರ ಕಂಡಬಟ್ಟೆ ಖರ್ಚು ಕಂಡಬಟ್ಟೆ 3 ಲಕ್ಷ ಮುಟ್ಟ ಆತು. ಅವು ನಮ್ಮನೇನಾ L E D ನಮ್ಮನೆ ಅಥವಾ ಬಾಡಿಗೆ ಅವ್ರನ್ನ ನಮ್ಮ ಇಲ್ಲ ಖರ್ಚು ಕಂಡಬಟ್ಟೆ ಆತು. ನಿನ್ನ ಗೂಗಲ್ ಪೇ ಉಂಟಾ? ಗೂಗಲ್ ಪೇ ಉಂಟು ಡಾಕ್ಟ್ರೆ. ಎನ್ನ ಇಜ್ಜಿ ಮಾರ ಆಯ್ತು ಮಲ್ಪಾವಡು ಒಂದು ಪೇಟಿಎಂ ಮಲ್ಪಾತನ ಅವನು ಬೇರೆ ಉಂಟು ಅವಳ ಮಲ್ಪಾತನ ಮಾರ ಎನ್ನ ಇಜ್ಜಿ ಮಾರ ಓಡಪ್ಪಣ ತಾವು ಬರ್ಪೆ ಎನ್ನಡ ಇಜ್ಜಿ ಬರ್ಪೆ ಕಾಡ ಬಂಜಿ ತಿನ್ಪಾನಿ ಕಾಡ ಬಂಜಿ ಅಣ್ಣ ಕಾಡ ಬಂಜಿ ತಿನ್ಪೆ ಡಾಕ್ಟರ್ ತಿನ್ಪೆ ತಿನ್ನೋಡವ ಹೆಲ್ತ್ ಗೆಡ್ಡೆ ಬರ್ಪೆ ಡಾಕ್ಟರ್ ಮಾರೆ ಗೆಸ್ಟ್ ಒಂಜಿ ದಾಲ ಕೊರ್ಪುಣು ಒಂಜಿ ಪೈಸಾ ಕೊರ್ಚ ಒಂಜಿ ಕಲಾವಿದನ ಬೇನೆ ಗೊತ್ತು ಜಾಜನ ಏರಿ ಕಲಾವಿದ ಕ್ಯಾಟ್ರಿಂಗ್ ಅತಿ ಕ್ಯಾಟ್ರಿಂಗ್ ಅಂಡಲ್ಲ ಉಲ್ಲಡಿಪ್ಪುನ ಕಲಾವಿದೇನಂತ ಅಂಚ ಕಲಾವಿದನ ಬೇನೆ ಹೆಂಗ್ ಗೊತ್ತು ಪಾಪ ಬಂಗ ಬತ್ತದ ಒಂಜಿ ಫಂಕ್ಷನ್ ಮಲ್ಪೆ ಬಂದಾಗ ನಮ್ಮ ಸಪೋರ್ಟ್ ಮಲ್ಪೋಡು ಏಂದ ಇಪ್ಪುನ ಬೊಕ್ಕ ಖರ್ಚು ಏತಾವು ಖರ್ಚು 3 ಲಕ್ಷ ಆತನ 3 ಈ 4 ಬತ್ತು 4 ಲಕ್ಷನೇ ಬತ್ತು ನಾಲೆ ತೂತಲ್ಲ ನಮ್ಮನೇನ ತೂ ಬುಡುಪುನ ತೂ ನಮ್ಮ ಅಕುಲು ಬುಟ್ಟಿ ಬೋರ್ಡ್ ಬೋರ್ಡ್ ಆತ 4.5 ಲಕ್ಷ ಬತ್ತಿ 4.5 ಲಕ್ಷ ಬತ್ತಿ ಈರೇಂಜ ಪಂಡಿಯರ್ ಪೋವನ ಅಂಚ ತ್ಯಾನುಲ್ಲೇತ ಯಾಂದ ಇಪ್ಪುನ ಬೊಕ್ಕ ಆಣತ ನಿಕ್ ಖರ್ಚು ಮಲ್ದಿನ ಬತ್ತನ್ ಚಕ್ಕಡ್ ಬರೆದು ಕೊಂಡ ಆಪುಂಡ ಆಪುಡಿ ಆಪು ಆಪು ಕಾಸ ಅಣ್ಣ ಅದ ಎಷ್ಟು ಆತ 5 ಲಕ್ಷನೇ ಬತ್ತು 5 ಬತ್ತು ಆವಡ ಆವಡ ಐಕೊಂದು ಬೋರ್ಡ್ ಆಪುಡು ಎಂಚ ಬರೆಯೋಡು ಇರ ಎಂಚ ಬಡ ಅಂಚ ಬರಲಿ ఒక ನಮ್ಮ ಮಂತ್ರ ಬಲ್ಲು ಆತ ಬಾಡ್ಲಿ ಅದೆಲ್ಲ ಬುತ್ತಿಡಾಗುಲ್ ಕೊರ್ಪೇರತ್ತ ಆತ ನಂಗೆ ಇಂದಾ ಚೆಕ್ ಜಾಗ್ರತೆ ಓಕೆ ಜಾಗ್ರತೆ ಅವ ಏ ಐಕುರ ಕಾರ್ ಬತ್ತುನ್ ಬೊಡ್ಚಿ ಮಾರೆ ಚೆಕ್ ಜಾಗ್ರತೆ ನನ್ನ ಹೆಚ್ಚು ಕಮ್ಮಿ ಅಂಡ ಏನೋಡ ಬನ್ ಅವ ಬರ್ಬೇನ್ ಬರ್ಬೇನ್ ಹೆಚ್ಚು ಅಂಡ ಬನ್ ನೋಡ್ಚಿ ಕಮ್ಮಿ ಅಂಡ ಬನ್ ಬರ್ಬೇನ್ ಬರ್ಬೇನ್ ಅವ ಎಷ್ಟು ಒಂದು ಇಂಚ ಓಡಿ ಅಪ್ಪ ಬರದು ಚಕ್ಕಡ್ ಬರೆದು ಕೊಡು ಹೋಗಿ ನಾವು ಚಕ್ಕಡ ಅಮೌಂಟ್ ಎತ್ತು ಬರ ಇರ್ತಲ್ಲ ಆಯ್ ಕಮ್ಮಿ ಬರ ಇಚ್ಚಿ ಏನೇ ಈ ಜನರದ್ದು ಡಾಕ್ಟರ್ ಯಾವಲ್ಲಿ ಮಾರೆ ಈ ಜನ ಪರಾತ್ syndicate bank checked ನಿಮ್ಮ ಭವಿಷ್ಯ ಉಜ್ವಲವಾಗಲಿ ಆಕಾಶದೆತ್ತರಕ್ಕೆ ಏರಲಿ ಇಂತಿ ನಿಮ್ಮ ರಾಮದು ಮತ್ತು ಈ ಜನ ಆಟೋಗ್ರಾಫ್ ಬರೆದು ಬೈನಿ ಅಕುಲ್ ರಟ್ಟು ಜನ ದಾಲ ಕೊರ್ಚೇರಡಲ ಯಾನು ಕೊರಂದೆ ಕೊಲ್ಲೋಜಿ ಪತವನು ಒಂದು ನಿಕ್ ಕ್ಯಾಟ್ರಿಂಗ್ ಅತ್ಯಗತ್ಯವಾದ ಬೋಡಾಪು ಏಪ್ಪೋಗ್ಲ ಮಿಸ್ ಮಲ್ಪರ ಅಲ್ಲಿ ಆ ಇತ್ತೆ ಮೋನೆ ಮೋನೆ ತೂ ಬಿತ್ತೆ ಕಾರ್ ಬತ್ತಿಯ ಬರ್ಪ ಜಾಗ್ರತೆ. ಗೆಸ್ಟ್ ಬಂದು ಇಂಚ ಬೋಡಿ ರಡ್ಡು ಜನ ಗೆಸ್ಟ್ ನಕಲು ದಾಲ ಕೊಡ್ತೀರಿ ಈ ಜನ ಇಂಚಿನ ಕೊಡ್ತಾನೆ ಮಾರ ಬ್ಯಾಗ್ ಮಾತಾತ ಈ ಜನ ತಿಗಲ್ದ ಕಟ್ಟನ ಒಂಜಿ ಪ್ಯಾಕೆಟ್ ಉಪ್ಪು ಕೊಡ್ದು ಒಂದು ನಿನ್ನ ಜೀವನ ಪರ್ಯಂತ ಬರ್ ಸಾವರ್ಪನ ಒಂಜಿ ಎಡ್ಡೆ ಫಂಕ್ಷನ್ಗೆ ಒಂಜಿ 100 ಜನ ಸಾರಿಗೆ ಅವಜಿ ಉಪ್ಪು ಸಾಯ್ತು ಓದಿನ ಕೊಟ್ಟೆಂಜ ಬರೋದನ್ನು ಉಪ್ಪಿಗಿಂತ ರುಚಿ ಇಲ್ಲ ತಾಯಿಗಿಂತ ಬಂಧು ಇಲ್ಲ ಎನ್ನೆಂಜ ಅಂಗನವಾಡಿ ಅಂದೇ ಸ್ವಯದಾಂತಿನಾರು ಮಾಂಡ್ಯ ಸಾಮಾದಾಂತಿನ ಐಕ್ಯ ಬಂದ್ಪುನಿ ಏಪಾಲ ನಮ್ಮ ಗೆಸ್ಟ್ ಲೆಪ್ಪುನಾಂಡ ಒಂಜಿ ಆಲೋಚನೆ ಮಂತದ ಲೆಪ್ಪೋಡು ಒಟ್ರಾಸಿ ಗೆಸ್ಟ್ ಲೆಪ್ಪರ ಬಲ್ಲಿ ನಮ್ಮ ಏಪಲ ನಮ್ಮ ವೇದಿಕೆ ಗೆಸ್ಟ್ ಲೆಪ್ಪುನಾಂಡ ಆ ವೇದಿಕೆ ಕಳೆದಿಂಜು ನಂಚಿನ ವ್ಯಕ್ತಿಲೇನು ಲೆಪ್ಪೋಡು ಏರೇನು ಲೆಪ್ಪೋಡು ನಮ್ಮ ದೇಶನ ಕಾಪು ನಂಚಿತ್ನ ನಮ್ಮ ವೀರ ಯೋಧರೇನು ಲೆಪ್ಪೋಡು ನಮ್ಮ ಧರ್ಮನ ಸಂರಕ್ಷಣೆ ಮಲ್ಪ ನಂಚಿತ್ನ ನಮ್ಮ ಧರ್ಮ ಗುರುಕ್ಲೇನು ಲೆಪ್ಪೋಡು ಅವೇತೋ ಜೋಕ್ಲಿಗ್ ವಿದ್ಯೆ ಕಲ್ಪಾಯ ನಂಚಿತ್ನ ಶಿಕ್ಷಕರೇನು ಲೆಪ್ಪೋಡು ಅಕಲ್ನ ಪೊರ್ಲದ ಪಾತೆರ ನಮ್ಮ ದುಂಬುದ ಪೀಳಿಗೆಗೆ ಉಜ್ವಲ ಭವಿಷ್ಯ ಒಂಜಿ ವೇಳೆ ಕಾಸುದಾಸೆಗೆ ಇಂಚಿತ್ನಾಗ್ಲೇನು ಲೆತ್ತಂಡ ಎನ್ನಲಕ್ಕ ಉಪ್ಪೇಗಾತಿ ನಿಗಲೆಗಲ್ಲ. ಅತ್ಯಾಕರ್ಷಕ ಕಾಂಬೋ ಆಫರ್ಗಳೊಂದಿಗೆ ಯಾವುದೇ ಬ್ರ್ಯಾಂಡಿನ ಎಲೆಕ್ಟ್ರಾನಿಕ್ ಸಾಮಗ್ರಿಗಳನ್ನು ನಿಮ್ಮ ಮನೆ ಬಾಗಿಲಿಗೆ ಒಯ್ಯಿರಿ. ಎಲ್ಲ ಗೃಹೋಪಯೋಗಿ ವಸ್ತುಗಳ ಮೇಲೆ ಭಾರಿ ರಿಯಾಯಿತಿ. Bajaj, TVS credit, HDB, IDFC bank ಸಾಲದೊಂದಿಗೆ 0% ಮುಂಗಡ ಪಾವತಿಯೊಂದಿಗೆ ನಿಮ್ಮ ಕೈ ಸೇರಲಿದೆ ಎಲೆಕ್ಟ್ರಾನಿಕ್ ಉಪಕರಣಗಳು. ಇಂದೇ ಭೇಟಿ ನೀಡಿ Sneha electronics and furniture, smart city building, Puttur road, Vitla. Mobile 9483 12 9715 8197 61 9715. ನಮ್ಮ ಸಹ ಸಂಸ್ಥೆಗಳು ಬಿಸಿ ರೋಡ್, ಪರಂಗಿಪೇಟೆ ಹಾಗೂ ಮಡಂತ್ಯಾರ್.